ಇನಿ ನಮ್ಮ ಬೊಲ್ಪುಗು ಒಂಜಿ ತಿಂಡಿ ರೆಡಿ ಮಲ್ಪುಗ. ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು, ಅವೇನು ಪ್ರೆಸ್ ಮಲ್ತು ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ. ನಿಕ್ಲೆ ಪೂರಾ ನೋಟಿಫಿಕೇಶನ್ ತಿಕ್ಕೊಂಡು ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ. ಪೂರಕ್ಲೆನ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗೆ ನಿಕ್ಲೆನ್ ಮಾತೆರಿಂದ ಮೋಕೆಡ್ ಎದ್ಕೊಂದುಲ್ಲೆ. ಈತೆ ಮುಲ್ಪ ಯಾನ್ ಒಂಜಿ ಸೇರ್ ಅರಿನ ಬೊದೊಲಿಯರೆ ಪಾಡ್ದಿತ್ತೆ ಒಂಜಿ 3 ಗಂಟೆ ದುಂಬು. ಅವೇನಿತ್ತೆ ಶೋಕು ಲುಂಬುದು ಪತತ್ತೆ. ಇತ್ತೆ ಉಂದೆ ನಮ್ಮ ಸಣ್ಣ ಕಡೆದ ಪತರ್ಕ ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ದು ಒಂತೆ ಅರಿ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆಯೋಡು ನೀರು ದೋಸೆದ ಬಂದದ ಲಕ್ಕ ಕಡೆದು ಪತರಡು. ಮುಲ್ಪ ಯಾನ್ ಬೊಳಂತರಿನೇ ಯೂಸ್ ಮಲ್ಪುನು. ಬೊಳಂತರಿಟ್ಲ ಈ ಪುಂಡಿ ಮಸ್ತ್ ಸಾಫ್ಟ್ ಆದ್ ಬರ್ಪುಂಡು. ಅವು ಎಂಚಾಂದ್ಲ ನಿಕ್ಲೆಗ್ ಮುಲ್ಪ ಪನ್ಪೆ. ತುಲೆ ಒಂದು ಸಣ್ಣ ಆಂಡ್ ಉಂದೆನ್ ಒಂಜಿ ಪಾತ್ರೆಗ್ ಪಾಡ್ದೀವೊನ್ಗ. ಇಂಚನೆ ಒರಿದಿನ ಅರಿನ್ಲ ನಮ್ಮ ಸಣ್ಣ ಕಡೆದು ಪತರಡು. ಒಂದು ಕಾಂಡದ ತಿಂಡಿಗಂತೂ ಮಸ್ತ್ ಶೋಕ್ ಆಪುಂಡು ತಿನಿಯರೆಗ್. ತುಲೆ ಇತ್ಯಾನ್ ಒಂತೆ ನೀರೆಲ್ಲ ಪಾಡಿಯೆ ಆ ಮಿಕ್ಸಿ ಜಾರನ್ ತೊರಲ್ತದ. ಇತ್ತೆ ಅವೇ ಮಿಕ್ಸಿ ಜಾರಿಗೆ ಯಾನ್ ಒಂಜಿ ಗಡಿ ತಾರೆ ಪೆರೆದಿಯೊಂದಿತ್ತೆ ಅವೇನು ಬೊಕ ನಿಕ್ಲೆಗ್ ಚೀಪೆ ಎತ್ಪೋಡು ಆತ್ ಬೆಲ್ಲ ಬೊಕ ತುಲೆ ಒಂಜಿ ಅರ್ಧ ಚಮಚ ಜೀರಿಗೆ ಪಾಡ್ದು ನಮ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆದು ಪತರ್ಕ. ಇತ್ತೆ ಉಂದೆನ್ ತುಲೆ ಅವೇ ಬಂದಾಗ ನಮ ಪಾಡ್ಗ ಅರಿ ಕಡೆದಿತ್ತಿನೈಕ್. ಇತ್ತೆ ಕೂಡ ಒಂಜಿ ಒಂಜಿ ಗ್ಲಾಸ್ ತಾತ ನೀರು ಪಾಡೊಂದುಲ್ಲೆ. ಮಿಕ್ಸಿ ಜಾರ್ ತೊರಲ್ತದ ಐಕೆ ಕೂಟುಗ ನಮ. ಇತ್ತೆ ಈ ಬಂದನ ನಮ್ಮ ಶೋಕ್ ಮಿಕ್ಸ್ ಮಲ್ಪೊಡು. ಐಟ್ ಬೆಲ್ಲ ತಾರೈ ಪೂರ ನಮ ಅರಿ ಶೋಕ್ ಮಿಕ್ಸ್ ಆವೊಡು ಇಂಚ. ತುಲೆ ಈ ಬಂದಲಾತೆ ತೆಲ್ಪುಂಡು ಮಸ್ತ್ ದಪ್ಪ ಇಜ್ಜಿ. ನೀರು ದೋಸೆ ಬಂದರ್ದು ಚೂರು ದಪ್ಪ ಆತೆ ಮಸ್ತ್ ತೆಲ್ಪುಲತ್ತು ದಪ್ಪ ಅಂತೂ ಮಲ್ಪರೆಗೆ ಬಲ್ಲಿ. ಬೊಕ ಉಪ್ಪು ನಮ್ಮ ಅನುಸಾರ ಏತು ಬೋಡ ಆತು ಪಾಡೊಂದು ಶೋಕು ಮಿಕ್ಸ್ ಮಲ್ಪುಗ. ಹದ ಮಾತ್ರ ಈತೆ ಇಪ್ಪೊಡು, ಮಸ್ತ್ ದಪ್ಪ ಅವರೆ ಬಲ್ಲಿ ಬಂದ. ಮಸ್ತ್ ದಪ್ಪಾಂಡ ನಮ್ಮ ಪುಂಡಿ ಸಾಫ್ಟ್ ಆದ್ ಬರ್ಪುಜಿ. ಈತೆ ತುಲೆ ಒಂಜಿ ಬಾಣಲೆಗ್ ಒಂತೆ ಎಣ್ಣೆ ಬೊಕ ಸಣ್ಣ ಕಟ್ ಮಲ್ತಿ ಒಂದಿನ ನೀರುಳ್ಳಿ ಪಾಡಿಯೆ. ಉಂದು ನಮ್ಮ ಫ್ರೈ ಆವೊಡು, ಬ್ರೌನ್ ಕಲರ್ ಬನ್ನೇಟ ನಮ್ಮ ಫ್ರೈ ಮಲ್ಪೊಡು. ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟಾಂಡ ಲೈಕ್ ಮಲ್ಪಲೆ, ಅಂಚನೆ ಕಮೆಂಟ್ ಮಲ್ತು ಎಂಚಾತನ ಪನ್ಲೆ. ಇತ್ತೆ ತುಲೆ ಈ ಬಂದನ ನಮ್ಮ ನೀರುಳ್ಳಿ ಫ್ರೈ ಆಯ್ಕೆ ನೆಕ್ ಪಾಡೋಡು. ಫ್ರೈ ಹಾಕಿನ ತುಲೆ ಫ್ರೈ ಆತನ ನೀರುಳ್ಳಿ ನಮ್ಮ ಈ ಬಂದನ ಐಕ್ ಪಾಡ್ದು ಶೋಕು ಮಿಕ್ಸ್ ಮಲ್ಪುಗ. ಇತ್ತೆ ತುಲೆ ನಮ್ಮ ಉಂದೇನು ಬಂದ ಮಾಜವಡು, ನಮ್ಮ ಪುಂಡಿ ಮಲ್ಪೊಡಾಂಡ ಬಂದನ ಮಾಜವಡು. ಇತ್ತೆ ಫ್ಲೇಮನ್ನು ಹೈ ದೀವೊಲಿ ಗ್ಯಾಸ್ದ. ಇಂಚ ನಮ್ಮ ತುಲೆ ಚೌಂಟುಡು ಚೂರು ಪತ್ತದಿತ್ತನ ಒಂಚೂರು ನಾನೊಂಜಿ ಚೌಂಟುಡು ದೆತ್ತದು ಮಾಜ ಒಂದಿತ್ತಂಡ. ಇತ್ತೆ ತುಲೆ ಆಂಡ್ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ. ಈ ತಾವನಾಗ ನಮ್ಮ ಬಂದ್ ಮಲ್ಪೊಡು. ಈ ತಿಪ್ಪುಡು ಬಂದ ಬಂದ ಮಸ್ತ್ ಡ್ರೈ ಅವರೆ ಬಲ್ಲಿ ಬಂದಲ್ಲ. ಈತ್ ಇಪ್ಪನಗ ತುಲೆ ಇತ್ತೆ ಒಂದು ಚಪ್ಪೆ ಆಂಡ್ ನಮ್ಮ ಚೂರು ಕೈಗೆ ಎಣ್ಣೆ ಪೂಜಿದು ಉಂಡೆ ಮಲ್ತೊನ್ಗ. ಒಂದು ಬಂದ ಪೂರ ಚಪ್ಪೆ ಆಯ್ಬೊಕ್ಕ ನಮ್ಮ ಇಂಚ ಉಂಡೆ ಮಲ್ತೊನೊಡು. ತುಲೆ ನಮ್ಮ ಇಂಚನೆ ಪೂರ ಪುಂಡಿನ್ಲ ರೆಡಿ ಮಲ್ತಿವೊನ್ಗ ಕೈಕ್ ಚೂರು ಎಣ್ಣೆ ಪಾಡ್ದು. ತುಯರತ್ತ ಫ್ರೆಂಡ್ಸ್ ಮಸ್ತ್ ಸುಲಭ, ಬಾರಿದಲ್ಲ ಬಂಗ ಇಜ್ಜಿ. ನೆಕ್ ಇಂಗ್ರೀಡಿಯೆಂಟ್ಸ್ಲ ಬಾರಿದಲ್ಲ ಬುಡ್ಚಿ. ಅರಿ ಬೆಲ್ಲ ತಾರೈ ಜೀರಿಗೆ ಇತ್ತಂಡ ಆಂಡ್ ಮಸ್ತ್ ಸುಲಭ ದಿಢೀರಾದ ಆಪುಂಡು. ಅಂಚನೆ ಸಾಫ್ಟ್ ಸಾಫ್ಟ್ ಆದ್ ತಿನಿಯರೆಗ್ ಮಸ್ತ್ ಖುಷಿ ಆಪುಂಡು. ಇಂಚನೆ ಪೂರಾ ಪುಂಡಿನ್ಲ ರೆಡಿ ಮಲ್ತೊಂಡೆ ಅಂತುಲೆ. ಇತ್ತೆ ನಮ್ಮ ಒಂದೇನು ಬೆಯ್ಯರೆ ದೀವೊಡು. ಇತ್ತೆ ಒಂಜಿ ತೊಂದರೆದಾರಟ್ ಒಂತೆ ನೀರು ದೀದು ತುಲೆ ಅಟ್ಟಿ ದೀದು ಒಂದೇನು ಪುಂಡಿಲೆನ್ ಲೈನ್ಡ್ ದೀವೊಡು. ನಮ್ಮ ನೀರು ಜಾಸ್ತಿ ಪಾಡ್ನು ಬುಡ್ಚಿ, ಒಂತೆನೆ ಯಾವು. ಒಂದು ನಮ್ಮ ಪುಂಡಿ ಬಂದ ಮಾಜದ ಅಂಚ ಮಸ್ತ್ ಟೈಮ್ ದೆತ್ತುನುಜ್ಜಿ. ಒಂಜಿ 25-30 ನಿಮಿಷಡ್ ಬೇಯ್ಪುಂಡು. ಇತ್ತೆ ಒಂದೇನು ಪೂರ ತೊಂದರೆದಾರಟ ದೀದು ಮುಚ್ಚಲ ಮುಚ್ಚಿದು ಒಂಜಿ 25-30 ನಿಮಿಷ ಬೇಯ್ಪೊಡು. ನಮ್ಮ ಪುಂಡಿ ರೆಡಿ ಆಂಡ್. ಎಂಕುಲು ಮನ್ಕ ದೊಂಡೆ ಪನ್ಪ ನಿಕುಲ್ ದಾಯ್ತ ಪನ್ಪರು ಈ ಪುಂಡಿಗಂದು. ನಿಕುಲ್ನ ಪುದರ್ ಸಜೆಸ್ಟ್ ಮಲ್ಪಲೆ. ತುಲೆ ನಮ್ಮ ಪುಂಡಿ ತುಲೆ ರೆಡಿ ಆಂಡ್. ಮನ್ಕ ದೊಂಡೆ ಕಲರ್ ತುಲೆ ಅಂಚನೆ ಟೇಸ್ಟ್ಲ ಸೂಪರ್ ಆದಿಪ್ಪುಂಡು. ಬೊಕ ಮಸ್ತ್ ಸಾಫ್ಟ್ ಸಾಫ್ಟ್ ಆದ್ ಬರ್ಪುಂಡು. ಬೊಳಂತರಿತ ಪುಂಡಿ ಗಟ್ಟಿ ಆಪುಂಡು ಪನ್ಪೆರ್. ಆಂಡ ನಿಕುಲು ಯಾನ್ ಪಂಡಿ ಲೆಕ್ಕ ಮಲ್ತನ ಖಂಡಿತ ಗಟ್ಟಿ ಆಪುಜಿ, ಸಾಫ್ಟ್ ಆಪುಂಡು. ನಿಕ್ಲೆನ್ ತೊಯ್ಪವೆ ಮೂಲು. ಉಂದೆನ್ ನಮ ಇಂಚನೆ ತಿನೊಲಿ, ಬೋಡಂಡ ಚಟ್ನಿಲ ನೀಲ ಪಾಡ್ದು ತಿನೊಲಿ. ಧನ್ಯವಾದ.